Robots family guys, good morning ಮಾತೆರೆಗ್ಲ. ಇನಿ ಸಾನಿ ಬಾಬನ ಒಂಜಿ ಮಾರ್ನಿಂಗ್ ಟು ಈವ್ನಿಂಗ್ ರೂಟೀನ್ ತೋಜಾಕ ಪನ್ ಪಂದ್ ಎನ್ನಿದೆ. ಆ್ಯಕ್ಚುಲಿ ಮೂಜಿ ತಿಂಗಳು ಬೊಕ್ಕ ಜೋಕುಲ್ನ ಒಂಚೂರು ದಾದ ಅನ್ಪೇರು, ಕೆಲವು ಸ್ವಲ್ಪ ಚೇಂಜ್ ಆವ ಪೋಪ. ಸೊ ಬಾಬನೆಲ್ಲ ಚೇಂಜ್ ಆವ ಪೋತುಂಡು. ಐಕೋಸ್ಕರ ಪಿರ ಅನ್ನ ರೂಟೀನ್ ಯಾನ್ ಸ್ಟಾರ್ಟ್ ಮಂತೆ. ನಿಕ್ಲೆ ಕೇನೊಂದುಪ್ಪ ಅನ್ನ ವಾಯ್ಸ್. ಆ್ಯಕ್ಚುಲಿ ಲಕ್ಕದೊಲಿತ್ತೆ. ಇನಿ ಸ್ಯಾಟರ್ಡೆ ಸ್ಯಾಟರ್ಡೆ ಅದು ಇನಿ ಒಂಚೂರು ಲಾಗ್ ಸ್ಟಾರ್ಟ್ ಮನ್ಪುಗ ಅಂದೇನದೆ ದಪ್ಪಂಡ ಇನಿ ಒಂಚೂರು ಫ್ರೀ ಎಂಕ್. ಅಂಚ ಗೈಸ್, ನಿಕುಲು ತೂವೊಂದು ಪರ್ಮುಲು ಎಂಗಲ್ನ ಶಾನು ಬಾಬು. ಅಂದ್ ಅಡ್ಡ ಪಾಡೊಂದುಲ್ಲು. ನಿಕುಲನ ಎನ್ನೊಚ್ಚಿ ಅಡ್ಡ ಪಾಡೊಂದಿರು ಬಂದು ತುಲೆ. ಇತ್ತೆ ಲಕ್ಕಿನ ಆತ್ರ ಬಾಬು. ಅಂಚ ಅಂಚ ನಮ್ಮೇರ್ನೊಟ್ಟು ಒಂಜಿ ವಾಕಿಂಗ್ ರೌಂಡ್ ಪೋದಾಂಡ್ ಅವ್ಲು ಸ್ಲ್ಯಾಪ್ಡ್. ಅಂಚ ಇತ್ತು ದಾದನ ಪನ್ನೊಂದುಲ್ಲೇರು ಶಾನು ಬಾಬು. ದಾದನ ಪನ್ಪುನು. ಜಿಗಿ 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 ನಿಗೊಬ್ಬ ಒಂದುಲ್ಲೇರು. ಅಂಚ ಅದು ಪನ್ನೊಂದುಲ್ಲೇರು. ಬುಷ ಮೀಕ ಬುಷ ಮೀಕವೇ ಮೀಕತೆ. ಬುಷ ಮೀಕೋ ಮೀಕತೆ. ಗಾಯ್ಸ್, ಇತ್ತೆ ಒಂಜಿ ರಪ್ರಪ ಎಣ್ಣೆ ಪೂಜಿಗ. ಎಣ್ಣೆ ಪೂಜಿದ್ ಮೀ ಪೋಡು. ಗೈಸ್, ಎಂಕುಲು ತಿರ್ತುಕೊಂಡೆ ಬತ್ತ. ಆ್ಯಕ್ಚುಲಿ ಅಮ್ಮಗ ಮಿತ್ತು ಒಂಚೂರು ಕಷ್ಟ ಆಗೊಂಡು ಬರ್ರೆ. ಅದಕ್ಕೋಸ್ಕರ ಎಂಕುಲು ತಿತ್ತು ಬತ್ತದ ಏಪಲ್ಲ ಮೀ ಮೀದು ಬೊಕ್ಕ ಮಿತ್ತು ಹೋಗುನು. ಅಂಚ ದಿಂಗ್ ತಿರ್ತುಕೊಂಡೆ ಬತ್ತೈತೆ. ಎಣ್ಣೆ ಪೂಜೆ ಉಂಡು ಇನಿ. ಅಮ್ಮ ಎಣ್ಣೆ ಪೂಜೆ ಬಾಬುದ. ಅತಿ ಬಾಬು ಓಟಿ ಲೈಫುನು ತುಲಿ ಗೈಸ್, ಲೈಫುನ್ ತುಲಿ. ನನ್ನ ಬಾಬು ಕಾರ್ ಕೊಟ್ಟು ಲೈಫುನು. ಅತಿ ಅತಿ ಬಾಬು, ಅತಿ ಬಾಬು, ಅತಿ ಬಾಬು, ಅತಿ ಬಾಬು. ಗೈಸ್, ಇತ್ತೆ ಸ್ಟಾರ್ಟ್ ಮಾಡ್ಬೋದು ಒಂಜಿ ಎಣ್ಣೆ ಪೂಜೆದ. ಎಂಗಲ್ಲ ಸಾನು ಬಾಬು ಇತ್ತೆ ಮಸ್ತ್ ಹುಷಾರಾತಿ. ಈಗ ದುಂಬು ಪೂರ ಬುಲ್ತೊಂದಿತ್ತೇರು ಮೀನಾಗ ಎಣ್ಣೆ ಪೂಜಿನಾಗ ಪೂರ. ಇತ್ತೆ ಪೂಜ್ ಪೂಜೆರಾಗಿ ಅದೇ. ಶಾನು ಬಾಬು, ಶಾನು ಬಾಬು. ಅರೆ ಒಂಜಿ ನಾಲಿ ದಲ್ಪ ಬಂದಾಗ ಒಂಚೂರು ಬಿಲ್ಪೇರು, ಮೋನೆ ದಡ ಬಂದಾಗ ಬಿಲ್ಪೇರು. ಬುಲ್ಪೇರು ನಟ ಎಂಕಲ್ ಅಂಚ ಇಂಚ ಇಂಚ ಮಲ್ಪರೆ ಬಲ್ಲಿ ಅಂಚ. ನಿಜಾದ್ ಮಲ್ಪೊಡು, ಅರೆಗ್ ಬಲ್ಲಿ. ಹಂಗಾರೆ ಬರ್ಲಿಗೆ. ಗೈಸ್, ನೀ ಎಕ್ಸಾಕ್ಟ್ ಅದು ಪೂರ ಒಂದು ತೋಜಾಗ್ತದೆ. ಇದು ಆಕ್ಚುಲಿ ಎದೆ ಇಂಚ ನಮ್ಮ ಪೂಜೋಡು, ಇಂಚ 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 ಪೂಜೋಡು. ಇದು ಆಕ್ಚುಲಿ ಹಾಗೇ ಇಲ್ಲ, ಅದು ಇಂಚನೆ ಪೂಜೋಡು. ಜೋಕ್ಲಿನ ಪತ್ತನಗಲ ಇಂಚ ಪತ್ತರ ಬಲ್ಲಿ ಗೈಸ್, ಇಂಚ ಮುದ್ದೆ ಪತ್ತರ ಬಲ್ಲಿ. ಇಂಚ ನಮ್ಮ ಎದೆ ಇಂಚ ಒಪ್ಪೋಡು ಪತ್ತೋಡು ಅಂಚ. ಬೊಕ್ಕ ತಿನ್ನಕ್ಕೆ ಕೈ ಇಂಚ ಸೋಕು ಪೂಜೋಡು. ಬಿರಳೆ ಪೂರ ಶೋಕ್ ಶೋಕ್ ಅಂತ ಪೂಜೋಡು. ಪೂರ ಎಣ್ಣೆ ತಾಗೋಡು. ಅದೇ ಶಾನು ಬಾಬು. ಇರೆಗೆ ಟ್ರೈನಿಂಗ್ ಕೊಡ್ತೀನಿ ದೊಡ್ಡನ. ಎನ್ನ ಅಜ್ಜಿ, ಎನ್ನ ಅಜ್ಜಿ ಒಂದು ಟ್ರೈನಿಂಗ್ ಕೊಡ್ತಾರೆ. ಪಕ್ಕದಲ್ಲಿ ಇಂಚ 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 ಪೂಜೆ ಉಂಟು. ಇಂಚ ಇಂಚ ಪೂಜೆ ಬೊಕ್ಕ ನಿಕುಲು ಇಂಚ ಇಂಚ ಪೂಜೋಡು. ಆ ಇಂಚ ಪೂಜೆ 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 ಇಂಚ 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 ವಿಡಿಯೋ ಬಿಡ್ಪುಣ. ಮರಣ ವಿಡಿಯೋ ಬಂದು ಸರ್. ದಾಳಜ್ಜಿ ದಾದ ಪಂಡ ದಾಳಜ್ಜಿ ದಾದ ಪಂಡ ದಾದಿ ದಾದ ಪಂಡ ದಾದಿ. ಗೈಸ್, ನೆಕ್ಸ್ಟ್ ಕಾರ್ ತುಲೆ. ಕಾರ್ ನೇಪಲ್ ತಿರ್ತು ಪೂಜಾರ ಬಲ್ಲಿ, ಏಪಲ್ ಮಿತ್ತು ಪೂಜೋಡು. ಇಂಚ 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 ಕಾರ್ ನಾಲ್ಕು ಆ ಆ ಆ ಆ ಆ ಪೂಜೋಡು. ಹಿಜ್ಜಿ ಚೆನ್ನಮ್ಮ ಇಂಚ. ನಡು ನಡು ಬ್ಯಾಕ್ಗ್ರೌಂಡ್ ಮ್ಯೂಸಿಕ್ ಬರೋದಿಪ್ಪು. ಕರೆಕ್ಟ್ ನಮ್ಮ ಬಾಲದ ಸೈಡ್ ತೊಡೆ ಉಂಡತೆ ಅವನು. ಇಂಚ ಇಂಚ ಪೂಜೋಡು ಮಸ್ತ್ ಅಗೇನು ಮಲ್ತದ್ದು. ಇಂಚ ಇಂಚ ಪೂಜೋಡು ನಮ್ಮ ಜೋಕ್ಲೆಗ್ ಮಲ್ಲ ನಗದಗ ಪ್ರಾಬ್ಲಮ್ ಆಪುಜಿ. ಕೆಲವರು ತೊಡೆ ಮುಟ್ಟ ಉಪ್ಪುಂಡು ಸಮಯಕ್ಕೆ ಪೂಜಂದನೆ ಆದಿಪ್ಪುಂಡು. ತುಲೆ ಗಾಯಿಸಿದ ಕೈನ ಕಟ್ಟಗ ಕೈ ಕಟ್ಟಿ ಮೇಲೆ ಕೆಳಗೆ. ಎಂಗಲ ಮೇಲೆ ಹೋಗುಜಿ ಕೈ. ಒಬ್ಬ ಬಾರಿ ಗಟ್ಟಿ ಬರ್ತದೆ. ಮೇಲೆ ಕೆಳಗೆ ಮೇಲೆ ಹೋಗು. ತಾಂಡಲ್ ಸಾಡಿ ಮಾತ್ರ. ತಾಂಟಲ್ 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 ಡೇಂಜರ್. ತಾಂಟಲ್ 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 ಡೇಂಜರ್. ಆ ಬಾ ಬಾ ಬಾ. ಗಾಯ್ಸ್, ಒಂದಿತ್ತೆ ದೊಡ್ಡ ನಮ್ಮ ಪೂರ ಪೂಜೆ ಕೈ ಕಾರ್ ಮಾತ ಪೂಜೆ ಅಂಚನೆ ನನಗೆ ಬೆರಿತ ಪಾಡ್ ಪೂಜೆ. Guys ಎಂಗಲ ಬಾಬು ಕಿನ್ನಿನ ಮೀದು ಬತ್ತಾಂಡು ಇತ್ತೆ ಒಂಜಿ ಪೀನಾರಿ ಬಜ್ಜೆ ಬೊಕ್ಕ ಪೀಂಟಲ್ ಕಾಯಿನ ಪೂರ ಪೂಜಾರಿ ಉಂಡತೆ ಅದಕ್ಕೋಸ್ಕರ ಒಂಚೂರು ಅವೇನು ಅರೆತೊಂದುಲ್ಲೆ ಮುಲ್ಪ ಬಾಬು ಕಿನ್ನಿ ಎಂಜಾಯ್ ಮಂತೊಂದುಲ್ಲೇರು ಮಿಟ್ಟರು ಫ್ಯಾನ್ ತಿರ್ಗೊಂದುಂಡು ಅವೇನು ತೂವೊಂದುಲ್ಲೇರು ಗಾಯ್ಸ್ ನಿಕಲೆಗ್ ಎರೆಗ್ಲ ಸಪುರ ಪೂರ ಆವಡಿತ್ತಂಡ ಪೊಂಜೋಲೆಗ್ ಬೇಗ ಪೆದ್ದುಲೆ ನಿಕ್ಲೆ ನಿಕಲ್ನ ಬೇಗ ನಿಕಲ್ ಸಪುರ ಆಪಾರ ದಾಯಪಂಡ ಆತು ಬಲ್ಪರ ಪೂರ ತಿಕ್ಕೊಂಡು ನಿಕಲೆಗ್ ಅತೆ ಬಾಬಾ ಆ್ಯಕ್ಚುಲಿ ಇತ್ತೆ ಬಲ್ತು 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 ಸಾಕು ಸಾಕಾದ್ ಬೋಪುಂಡು ಬಾಬುಜಿಗೆ ಅಂದಾಗ ಅತೆ ಬಾಬಾ ಏ ಗೊಬ್ಬು ಗೊಬ್ಬು ಲೈಕ್ ನೀರಿದು ಸ್ಮೂತ್ ಉಂಡತೆ ಇಂಚ ಗೊಬ್ಬುಂದಿಲ್ಲಲು ಗಾಯ್ಸ್ ಇತ್ತೆ ಒಂದಿತ್ತೆ ಬಜ್ಜೆ ಬಾಲೆಗ್ ನಾಲಾಯಕ್ ಮುಟ್ಟಾರೆ ಆಕ್ಚುಲಿ ಬಾಬುನ ಕೊಲ್ಲಾವೋಡು ಏಪಲ ಜಪುಡಾದ್ ನಮ್ಮ ಪೂಜಾರಿ ಬಲ್ಲಿ ಉಮೇಲ್ನ ತಿನ್ಪಾರೆಲ್ಲ ಜಪುಡಾ ತಿನ್ಪಾರೆ ಬಲ್ಲೆ ಆ್ಯಕ್ಚುಲಿ ಅನ್ನ ನಿರಪೇರ್ಲ ಜಾಸ್ತಿ ಅದು ಅಲ್ಲೇನು ಜಪುಡಾದ ಕೊರ್ಪುಜಿ ಕೈ ಬಿಂಡಿ ಕೈಪೆ ಇದು ಪಾತ್ರ వచ్చే ಲಾಯಕ್ ಮಂತದ್ದು ಹಾಂ ಅಮ್ಮೆರಡ ಪಾತ್ರ వచ్చే ಪಪ್ಪ ಹೆಂಗೆ ಕವು ಕನ್ನಿ ಪಪ್ಪ ಹೆಂಗೆ ಪುಂಜಿ ಕಣ್ಣಿ ಅತ್ತೆ ಬಾಬಾ ಮತ್ತೆ ಅಲ್ಲ ಎಕ್ಸ್ಪ್ರೆಷನ್ ತೂ ನಿಕಲು ಎರಿಜೆ ಸರಿ ಮುಟ್ಟಾವಡು ಬೊಕ್ಕ ಗಾಯ್ಸ್ ಅಗ್ರದ ಕಾಯಿಲುಂಡು ರೌಂಡುದ ರೌಂಡ್ ರೌಂಡ್ ಉಪ್ಪುಂಡು ಅಗ್ರದ ಕಾಯಿ ಬಂದು ಆ್ಯಕ್ಚುಲಿ ಇಟ್ಟು ಉಂಡ ಅಂದ್ರೆ ಡಬ್ಬಿಡಂಡ ಅವೆಲ್ಲ ಮುಟ್ಟಾಲೆ ಅಗ್ರ ಬರುತ್ತನ ಪೋಪುಂಡು ಬಾಬುದ ನಾಲೆ ಅಗ್ರ ಮಾತ ಕೆಲವರಿಗೆ ಬಾ ಜೋಕುಲು ಬಾಯಿ ಓಪನ್ ಮನ್ಪುಜ ಒದಗನಿಕುಲು ದಾದನ್ ಪೂಪಂಡ ನಾಲಾಯ್ದ ಸೈಡ್ ಪೋದು ನಾಲಾಯ್ದ ಒಂದಕ್ಕೆ ಒಂದೊಂದು ಮುಟ್ಟಾವಡು ಅದಕ್ಕೆ ಲಾಯ್ಕ್ ಐಕುಲು ಬುಡ್ಪ ಮುಟ್ಪ ಮುಟ್ಟಾರೆ ಇಂಚ ಇನ್ನಿತ್ತೆ ಅಲ್ಲ ಪಿಂಟಲ್ ಕಾಯಿಲ ಅಂಜಿ ಪೀನರಿಲ ಲಾಯ್ಕ್ ಮಂತದ್ದು ಸುರು ನೆತ್ತಿಗೆ ಪೂಜಿಲೆ ಇಂಚ ನೆತ್ತಿಗೆ ಸರಿ ಪೂಜಿಲೆ. ಗಾಯ್ಸ್ ಮತ್ತೆ ಬಾಬು ಕಿನ್ನಿಗೆ ಪೂರ ಲೋಷನ್ ಪೂರ ಪೂಜಿದಾಂಡ್ ಅಂಚನೆ ಗಾಯ್ಸ್ ಮಸ್ತ್ ನಿಕುಲು ಎನ್ನೊಂದುಪ್ಪಾರು ಮೊಲು ಪೀನರಿ ಬಜೆದ ಬಗ್ಗೆ ಪನ್ಪೋಲು ಮಾತೆತ ಬಗ್ಗೆ ಪನ್ಪೋಲು. ಆ್ಯಕ್ಚುಲಿ ಗಾಯ್ಸ್ ಒಂದು ನಮ್ಮ ಗಾಯ್ಸ್ ನಕಲಿ ಪನ್ಪುನತ್ತು ಅಂಚಿನ ಕಮೆಂಟ್ಸ್ ಲೆಂಕುಲಿಗೆ ದೇವ್ರ ದಯಟಿತ ಬೈಜ್ಜಿ ಕೆಲವರು ಎನ್ನೇರು ಎನ್ನು ನಕುಲು ಉಪ್ಪೇರು ಒಂಜಿ ಪೆದ್ದಿನಾಲ್ ಒರ್ಮ ಪೆದ್ದಿನಾಲ್ ಪಂಡೊಲ್ಗೆ ಪಂದ್ ಗಾಯ್ಸ್ ಯಾನ್ ಏಪಲ ಯಾನ್ ಎನ್ನ ಒಂಜಿ ಎಕ್ಸ್ಪೀರಿಯನ್ಸ್ ಪನ್ಪೆತ್ತಂದೆ ಬೊಕ್ಕ ಎನ್ನ ದೊಡ್ಡ ಪಂಡ ಮೋಲ್ನ ಪಿಜ್ಜಿ ಉಲ್ಲೇರು ಆಡ ಪೂರ ಕೇಂದ್ರ ತೆರಿದೆ ಅನ್ ಪನ್ಪುನು ವಿಷಯ ಪದ್ರಾಡ್ ಪೆದುದೇರ ಅದು ಅರುಂಬಲತ್ ಅಂದ್ ಪೆದುದೇರು ಆಡ ಒಂಜಿ ಪ್ರತಿ ಒಂಜಿ ನಿಕುಲು ಕ್ವಶನ್ ಕೇನ್ ಮಾರ್ತುಲೆ ಆ ಪ್ರತಿ ಒಂಜಿ ಕ್ವಶನ್ ಆಡ ಕೇಂದ್ರ ತೆರಿಂದೆ ಪಾಡು ನತ್ತಂದೆ ಬೆದ್ದಾಲ ಪಾಡುಜಿ ಆರ್ ಎಂಕ್ ಕಲ್ಪಾಯಿನೇನೆ ನಿಕ್ಲೆ ಪನ್ಪಿನಿ ಮಸ್ತ್ ಜನ ಗೊತ್ತುಪ್ಪುಜ ವಿಷಯ ಪೂರ ಐಕೋಸ್ಕರ ಏರ್ಲ ತಪ್ಪೆನ್ನೊಚ್ಚಿ ಅವೇ ಡೈಲಾಗ್ ಉಪ್ಪುಂಡು ಒಂಜಿ ಎದ್ದಿನಾಲ್ ಒರ್ಮ ಎದ್ದಿನಾಲೆ ಪಂಡೋಲ್ಗೆ ಅಂದ್ ಅಂಚ ಅಂದ್ ತಬಣ ಎನ್ನ ಒಂಜಿ ಉದ್ದೇಶ ಐತೆ ಎಂಕ್ ಗೊತ್ತಿತ್ತಿಜಿ ಎಂಕ್ ದೊಡ್ಡ ಕಲ್ಪಾಯರು ಕೆಲವರಿಗೆ ದೊಡ್ಡ ನಕುಲು ಪೂಜೆರು ಅಮ್ಮ ನಕುಲು ಪೂಜೆರು ಅದಕ್ಕೋಸ್ಕರ ಪನ್ಪುನಿ ನಾನು ಒಂಜಿ ಎಡ್ಡ ದೃಷ್ಟಿಡೇ ಪನ್ಪಿನಿ. ಗಾಯ್ಸ್ ಈತ್ ಮಲ್ಲ ಕುಂಟು ಬೋಡು ಇತ್ತೆ ಬಾಬಾ ಕಿನ್ನಿಗೆ ಒಂಚ ಕಿನ್ನಿ ಆಪುಂಡು ಕುಂಟು ದಬಣ್ಣ ಬಾಬಾ ಕಿನ್ನಿ ಒಂಚೂರು ಮಲ್ಲಾಂಡತಿ ಅಂಚ ತುಲೆ ಇಂಚ ಪತ್ತೋಡು ಇಂಚ ಕುಂಟುನು ಪತ್ತದು ಇಂಚ తీಯೋಡು ನೀರು ಮುಲ್ಪ ಆಯ್ತು ಬಾಬು ಕಿನ್ನಿ ಇಂಚ ಪುಡ ಓಡು ತುಕ ఎందుకు ಇಂಚ ಪುಡ ತೋಜಾನ ಬಾಬು ಕಿನ್ನಿ ಬಲ್ಲಮ್ಮ ಶಾನು ಬಾಬು ಶಾನು ಬಾಬು ಆ ಬಾಬಾ ಶಾನು ಬಾಬು ಇಂಚ ಚೋಚಾಡು fan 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 guys ತುಲೆ ಇಂಚ ಕೈ ಇಂಚ ದೀಲೆ ಇಂಚ ದೀದು ಇಂಚ ಅಡಿಕ್ ಪಾಡುಕುಂಟು నేను ಎರಡು ಎರಡನೇ ಪತ್ತೀರ್ ನಾನು ಒಂದೇನು ಇಂಚ ಕನ್ನಡ ಕೈ ಕಾರು ಅಕಲೆ ಪಂದರ ಬಿಟ್ರಲ್ಲಿ ಗಟ್ಟಿ ಕಟ್ಟಡು ಇತ್ತೆ ಕೆಲವರು ಮೂಜಿ ತಿಂಗಳು ಕಟ್ಟು ಜೀರಿಗೆ ಯಾನ್ ಬಟ್ ಕಟ್ಟುವೆ ಚೋಕ್ ನಿದ್ರೆ ಹಾಕೊಂಡು ಚೋಕ್ಲಿಗೆ ಇಂಚ ಒಂಜಿ ಪೊರ್ತು ಮಾತ್ರ ನಿಜಮ್ಮ ಒಂಜಿ ಪೊರ್ತು ಮಾತ್ರ ಯಾನ್ ಕಟ್ಟುನು ಕಾಂಡೆ ಮಾತ್ರ ಮೀದ್ ಬತ್ತಿನ ಅಲ್ಲಿಗೆ ಪಕ್ಕ ರಾತ್ರಿ ಪೂರ ಕಟ್ಟುಜಿ ತುಲೆ ಇಂಚ ಇಚ್ಚಮ್ಮ ಇಚ್ಚಮ್ಮ ಇಂಚ ಕಂತದು ಇಂಚ ಕಂತದು ಕಾರನ ಕಟ್ಟಡು ಇಜ್ಜಿ ಬಂಗಾರ ಇಜ್ಜಿ ಬಂಗಾರ ಹಾಂ ಟೈಟ್ ಕಟ್ಟೋಡು ಕಾರನ್ನು ಪಂತರ ಬಿಟ್ರೆ ಇಲ್ಲಿ ಜೋಕಲ್ನ. ಗೈಸ್, ಒಂಜಿನ ಇದ್ರಲ್ಲ ಆಣೆನ್ನ ಇತ್ತೆ ಆಕ್ಚುಲಿ ಬಯ್ಯ ಒಂಬತ್ತಂಡ್. ಇನಿ ಖಾಲಿ ಸಣ್ಣ ಬಾಬುನ ಕಾಂಡದ ರೂಟೀನ್ ಮಾತ್ರ ನಿಕ್ಲೆ ತೋಜಾರ ಇನಿ. ನಡು ಒಂಚೂರು ಪೋರ ಇತ್ತಿನಡ್ದ ಅವರ ತೋಜಾರ ಇಜ್ಜಿ. ಗೈಸ್, ನಿಕ್ಲೆಗ್ ಈ ವಿಡಿಯೋ ತೂದು ಮಸ್ತ್ ಇಷ್ಟ ಆದಪ್ಪು ನೆನ್ವೆ. ಇಷ್ಟ ಆದಿತ್ತಂಡ ಪ್ಲೀಸ್ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ, ಅಂಚನೆ ಕಮೆಂಟ್ ಬಾಕ್ಸ್ ಕಮೆಂಟ್ಲ ಪಾಡ್ಲೆ. ರಾಜರೇ, ರಾಜರ್ ಬಿರಾಡುಲ್ಲೇರು. ಓಕೆ ಗಾಯ್ಸ್, ನಾ ನೆಕ್ಸ್ಟ್ ವ್ಲಾಗ್ ತಿಕ್ವೆ. ಅದನ್ನ ಟಾಟಾ, ಬಾಯ್.